నువ్వు రెడీ మంతుంది ఫస్ట్ ఇంచ మనపోడు ఫ్రై అవును ఎన్ని బిడ్డ క్యారెట్ల ಬೇಯಿರ್ತಾಳೆ ಕ್ಯಾರೆಟ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತೆಂಚಲ್ಲರು ಕತುಲೆ ಬರ್ಸಪುರ ನಿಗಳು ನೆಂಚು ಬರ್ಸನೆ ಬೈತ ಇಜ್ಜಿ ಬರ್ಸನೆ ಬೋಯಿನಿ ಇನಿ ಒಂಚೂರು ಕಾಂಡ ಒಂಚೂರು ಬಿಡ್ತಿರ್ತೇನೆ ಬರ್ಸ ಐದು ಬೊಕ್ಕ ಬರ್ಸ ಬರ್ತೇನೆ ಬಿಡ್ತೀನಿ ಇಜ್ಜಿ ಇತ್ತೆ ಅಲ್ಪ ತುಲೆ ಬರ್ಸ ಎಂಚ ಬರ್ತೇನೆ ಮುಂದೆ ಈ ಅಕ್ಕ ಒಂಜಿ ಉಪದ್ರ ಒಂಜಿ ಅಂಚೆಲ್ಲ ಎಂಕ್ಲ ಬೇಗ ಬರ ಫ್ರೆಶ್ ಅಪ್ ಆಗಿತ್ತೆ ಅಪ್ಪ ಚನಿ ನಾನು ಸಣ್ಣ ಇತ್ತೆ ಒಂದು ಸಿಗಡಿ ಜಿಂಜ ಅಂದಲ್ಲ ಬೆಚ್ಚ ನೀರಿಗೆ ಈ ಅಕ್ಕ ಒಂಜಿ ಉಂತಿರ ಬೆಚ್ಚ ನೀರು ಸಣ್ಣ ಆ ಪೂಜದ ಚಲಿಕ್ ಅದಕ್ಕೆ ಸಣ್ಣದಲ್ಲೇ ಸಿಗಡಿ ಜಿಂಜಾಳ ಅಮ್ಮ ಎಂಕಲ್ಲ ಪುರ ಹಂಗೆ ಅಂಚೆ ಬರ್ಸ ಒಂಜಿ ಬರ್ಸ ಬರೋದು ಎಂಚ ಪಂಡೆಜ ಒಬ್ಬ ಬೊಲ್ಲ ಬತ್ತದಲ್ಲ ಕಾಂಡು ಕೋಡೆಂತು ಬರ್ಸ ಬತ್ತದ ಒಂಜಿ ಬೊಲ್ಲ ಬೈದುಂಡು ಬೊಲ್ಲ ಬತ್ತೆ ಫುಲ್ ಬ್ಲಾಕ್ ನಮ್ಮ ಬುಕ್ಕ ಪೂರ ಅಂದ ಬರಮ್ಮ ಅಂತದ ಹಬ್ಬ ಅಂತ ಬೋಂಡು ಇತ್ತೆ ಬೈದು ತುಲೆ ಬಾರ ಹಾಕಿದೆ ನೀರು ನಾಳ ಪೋಪ ಅಲ್ಪ ತುಲೆಗೆ ಫುಲ್ ಕೋರ್ಲು ಪುರ ಮೂಳೆ ಉಂಟಲ್ಲ ಪಾಪ ಪರ್ಸಾಗೆ ಬಾರ ಹಾಕಿದೆ ಒಂಜಿ ಕಾಪಿಕೊಳ್ಳುಂಡು ಓ ಮೈ ಗಾಡ್ ಚಪ್ಪಲ್ ಪೂರ ಪೋಪುಂಡು ಮೂಳೊಂದು ಸಾಮಾನ್ಯ ಮಾಡ್ತಿದ್ದೆ ನಂತರ ನೀರು ಪೂರ ರೆಡಿ ಆಗ್ಬೋದು ಇಲ್ಲ ಚಪ್ಪಲ್ ಪೂರ ನೀಮಂದು ಪೋಪುಣ ಅಂದ್ರೆ ತುಲೆ ಸ್ಟಾಕ್ ಏರಿಸ್ತಾಣ ಉಳ್ಕೋ ನೀರು ಕುಡಿಯುತ್ತಿದೆ ಮಾತಾಡ ಭಯಂಕರ ಬರ್ಸಲ್ಪ ಪಾತ್ರೆ ನಮಗೆ ಇದ್ಕೋದಿರು ಕೋರ್ಲು ಬರೋದ್ರೆ ಉಂಟು ಪಾಯರಾವ ನಂಚನ ಒಂಜಿ ಕೋರಿ ಕಾಪು ಕಲ್ಲಾಗ ದಾಪಣ್ಣ ಕೋರಿ ಕಮ್ಮಿ ನಂಜೊಂಚೂರು ಅಮ್ಮೋಡೆ ಪಡ ಬಂದೆ ತೆತ್ತಿ ಇದು ಕೊಡ್ತೇರು ಅಂಚೆ ಅಂತದೆ ಪರ್ಸಾಗಿತ್ತು ಚಪ್ಪಲ್ ಬೋಜಿ ನಾನು ಬ್ಲಾಕ್ ಆರಿಸ್ರು ಅಂದೆ ಅವು ಮೆಲ ನೀರು ಪೋಪು ದಾದ ತೆಂಡೆಲ್ ಮೇನ ಬುಡ್ದು ಐಕ್ ಬಾಕಿ ಹಾಕಿಂತಿದ್ರು ಪೈಪ್ ಇಲ್ಲ ತೋಡಿಗೂ ನೀರು ಬಿಡ್ತೀವಿ ಅಂಚದ ಪೋ ಒಂದಿದ್ದು ಮೆಲಾನೆ ನೀರು ಪೋಪು ಫಾಸ್ಟ್ ಬಂದಿರ್ತದೆ ನಾನು ಸರಿ ಮಾಡ್ಕೊಂಡು ಇತ್ತು ಬರ್ಸಾಗು ಆಪಲ್ ನಿಂತಿದ್ದೆ ನಾನ್ ಸ್ಟಾಪ್ ಬರ್ಸ ಬೈಯನ ಬರ್ಸ ಬರ್ತೇನೆ ಒಂಥರ ಶಾಲೆ ಪುರ ಗುಂಡ ಸಣ್ಣ ಬೇಗ ಬೈದಾಳೆ ಅಂಚ ಅಂತಿದೆ ಅದಂತೂ ಬೇಗ ಬೇಗ ಬಿಸಿಕೊಂಡಿದೆ ಬುಕ್ಕ ಚೌನಿ ಎಣ್ಣಿ ಬುಕ್ಕ ಮಸ್ತ್ ಬೈಯನಾಗ ಒಂಥರ ಮಸ್ತ್ ಆಗ್ತದೆ ಅಂಚೆ ನಿಂತು ತುಳಿ ಬರ್ಸ ಬಣ್ಣ ಬಾಪಗಂತೂ ಜೋರು ಬಡಾಪುನ್ ಜಾಸ್ತಿ ನಮಗೆ ಮರಿಯಲ್ಲದೆ ನಮಗೆ ತಿನ್ನಲೇ ಬಿಡಿ ಸಣ್ಣ ಒಣಸಪುರ ಸ್ನ್ಯಾಕ್ಸ್ ಅಂತ ಬರೋ ಬೆಚ್ಚ ಅಂತ ಪುರ ತಿಂದ್ರು ಅದು ಚಿನ್ನನ ಇತ್ತೆ ಒಂದೊಂದು ರೆಸಿಪಿ ರೆಡಿ ಆವೊಂದುಂಡು ಮರಿಯಲ್ಲ ನನಗ ಚಿನ್ನ ಜನ ಸಣ್ಣ ಸಣ್ಣ ಚಿನ್ನ ಅಂಚೆ ಮೇಕಲೆಗೆ ಒಂದು ಇಟ್ಟು ಮೇಲೆ ಅದಿತ್ತೆ ಚಿನ್ನ ಇತ್ತೆ ಬಂದಲ್ಲ ವಿಜಲ್ ಅಂತೆ ಮರಿಯಲ್ಲ ನನಗೆ ನಮ್ಮ ಕಡೆ ಇನ್ನೊಂದೇ ಇಟ್ಕೊಂಡು ನಿನ್ನ ಬುಕ್ ಚೂಪಂದು ಹಿಡ್ಕೊಂಡು ದನ ಆಗಿ ಇಟ್ಕೊಂಡು ಚಿನ್ನ ಇತ್ತೆ ರೆಡಿ ಮಂತೊಂದಿಲ್ಲ ಅಲ್ಲ ಬಳೆ ಒಂದೇ ಕುಲ್ಲ ಒಂದು ಚಿನ್ನದಾದ ಬೇಡ ತಿನ್ನಿ ಹಾಂ ದಾಲ್ ತಿಂಡಿ ಪ್ಲ್ಯಾನ್ ಆಗ್ತಿದ್ದೆ ಹಾಲು ಹೆಂಚಿನಲ್ಲಿಗೆ ದಾಪಣೆನ ಬಾಬಣ ಅಲ್ಲೇ ಒಂಜೊಂಜಿ ಮಂತ್ ಪೊಲೋಣ ಅದೇ ಫುಲ್ ಸಣ್ಣಂತೂ ಅಂದೆ ಬುಕ್ಕದ ಬಂದ ಲಾಗ್ ಥರ ಆಯ್ತು ಹಿಂಗೆ ಎಕ್ಸಾಮು ಉಂಟತ್ತೆ ಎಲ್ಲ ಎಕ್ಸಾಮ್ ಉಂಡು ಎಲ್ಲ ಒಂಜಿ ದಿನ ರಜೆ ಪಿರ ಎಕ್ಸಾಮ್ ಉಂಡು ಬೇರೆ ಬೇರೆ ಅದಕ್ಕೋಸ್ಕರ ಇನ್ನೊಂಚೂರು ಇನ್ನೇ ದಾನ ಮಂದೆ 2 ದಿನ ಅದೇ ಲಾಗ್ ಅದಕ್ಕೋಸ್ಕರ ಇನ್ನಿಂದ ಎಲ್ಲ ಎಕ್ಸಾಮ್ ಉಂಡು ಐತೆ ಓದೋಡು ಲಾಗ್ ಮಂತ್ ಇವಾಗ ಓದಿದ್ದೀನಿ ಆಯ್ತು ಅಂಚ ಆಯ್ತು ತುಲೆ ದಾದಪ್ಪ ಸಣ್ಣ ನಾನು ಸಿಗಿಡ್ಜಿಂಜ ಅದು ಕಣೆಯರ ಗೊತ್ತು ಜಿಮ್ಮಿಯಲ್ಲೈತೆ ಬೊಲ್ಲಿ ಭತ್ತದ ಆಯ್ತದ್ರ ಫುಲ್ ಡ್ಯಾಪಂಡ ಈ ಚಳಿಕ್ ಮುಲ್ಪ ಬೆಚ್ಚ ಹಾಪಡೋದು ಸೂಪರ್ ಥರ ಆಯ್ತು ತುಲೆ ಇಂದುಲ ಬತ್ತನೆ ಚಿಕ್ಕಿಲ್ಲ ಬತ್ತನೆ ಅದು ಸಿಗಿಡ್ದಾದ ಬಂಡ ಒಂದು ಕಣಕ್ಕಿಜ್ಜಿ ಕಣಕ್ಕೆ ಖಾಲಿ ಆಗ್ತಾನೆ ಈತ ಕಣ ಎಲ್ಲ ಪೂಜಿ ಬರ್ಸಬಹುದು ಅದಕ್ಕೋಸ್ಕರ ಕಣಕ್ಕೆ ಕಂದಿಜ್ಜ ಅಂಚ ಇಲ್ಲೆಲ್ಲ ಕಣ ಇಲ್ಲ ಕಣಜಿ ನಿಂಜು ಕಣಕ್ಕಿತ್ತಲ್ಲ ಇಟ್ಕೊಂಡು ಉಪ್ಪು ಕಚ್ಚಿ ಪೂರ ಅಂತಂಡೆ ಅಂಚಿತ್ತೆ ಸಣ್ಣಿತ್ತೆ ಎಂಚ ತೊಳೆದಿಜ್ಜು ಈತೆಲ್ಲ ಕಣಕುಂಡ ಇಟ್ಟಿದ್ದ ಅಮ್ಮಗೆ ಬುಕ್ಕ ಸಣ್ಣಗೆ ಬೆಚ್ಚ ನೀರು ಹಾಡು ನಮ್ಗೆ ಅಷ್ಟು ಪೋತಲ್ಲ ರೆಡಿಗೆ ಬುಕ್ಕ ಚಿನ್ನದಾದ್ರೆ ಸಿಮೆಂಟ್ ಪಾಲ್ದು ಬುಕ್ಕ ಪಂಚ ಇಂಚು ಬಸ್ ತೋಚಿಕೊಂಡು ಒಂಚೂರು ಹೊರತಾಂಡೆ ಕೊದುಂಬು ದೀತಲ್ಲ ಕೊದಂಟಿಗೆ ಕೊದುಂಬು ದೀತಲ್ಲ ಕೊದುಂಬು ಸಣ್ಣ ಪತ್ತಾಂದುಲಾಲ ಅಯ್ಯೋ ಸಣ್ಣ ಬೆಚ್ಚ ನೀರು ಮಾಡೋದಾಲ ಚೌಳಿ ಅಂತ ಮೀ ಅಂತ ಸಣ್ಣ ಐದೆಟ್ಟು ಪುಚ್ಚೆ ಇಟ್ಟಿನ ಕಳ ತಂದಿಲ್ಲ ಅಲ್ಲ ಗೋಧಿ ಪೊಡಿ ಪಾಡ್ದು ಐದು ಬೊಕ್ಕಾಳು ದಾದ ರೆಡಿ ಮಾಡ್ಕೊಳ್ಳು ಗೊತ್ತೀಚೆ ಹೆಂಚಿನ ತಿಂಡಿಂದು ಬುಕ್ಕ ನೀರುಳ್ಳಿ ಪುರ 3 ಅಲ್ಲ ಒಟ್ಟ ದಾದ ಪಂಡ್ಪಡೆ ಪುದರ್ ಚಿನ್ನ ಪುದರ್ ಗೊತ್ತಿದ್ದು ಒಂಜು ರೆಸಿಪಿ ಅಂತೇಳಿ ಸಣ್ಣ ನೀರು ಒಂದೊಂದು ಪುದರ್ ಗೊತ್ತಿದ್ದೆ ರೆಸಿಪಿ ಬುಕ್ಕ ತುಕ್ಕ ರೆಡಿ ಆದ ಅಣ್ಣಗದಾದ ಹಾಕೊಂಡು ಸಣ್ಣ ಓದೋದಿಲ್ಲ ಆ ಬುಕ್ ತದ ಪಂಡ ಮಸ್ತ್ ದಿನ ಅಂಡ್ ಕಮೆಂಟ್ ರಿಪ್ಲೈ ಬಂದಿಜ್ಜಿ ಕಮೆಂಟ್ ರಿಪ್ಲೈ ಬಂಜಿ 2 ಎಕ್ಸಾಮ್ ಅವಾರ್ಡ್ ಅಂತ
ಬೇರೆ ಬೇರೆ ಎಕ್ಸಾಮ್ ಬಂದು ಕಾರಣ ಒಂಚೂರು ಬಂದಿತ್ತು ಅದಕ್ಕೋಸ್ಕರ ಸಂಡೇ ನಂಗೆ ಮಾತಾಡಬೇಕು ರಿಪ್ಲೈ ಮಾಡ್ತಾರೆ ಸಾರಿ ಲೇಟ್ ಆಗ್ದು ಕಮೆಂಟ್ಗೆ ರಿಪ್ಲೈ ಮಾಡ್ತಾರೆ ನಾ ಕೆಲವು ಪಣಂತೀರಿ ಹಿಂಗೆ ಬರೋದು ನೋಟಿಫಿಕೇಶನ್ ಅದಕ್ಕೋಸ್ಕರ ಚೂರು ಎಕ್ಸಾಮ್ ಒಳಗೆ ಹಿಂಗೆ ಬಂದು ಅದು ನೀ ಲಾಗಲತ್ತೆ ಮನ್ ಪೇಜ ಪಿರ ಮಂದಿ 2 ದಿನ ಅನ್ನೋದು ಮಣ್ ಬಂದಿದೆ ಅದಕ್ಕೋಸ್ಕರ ರೆಡಿ ಉಂಟು ರೆಸಿಪಿ ರೆಡಿಯಾನೆ ಅಡಿಕ್ಲಿದೆ ಚಿನ್ನ కొంచెం లైట్ ಒಂಚೂರು ಡೀಪ್ ಪಣ್ಣ ಬ್ಲ್ಯಾಕ್ ಕಲರ್ ತೊಗೊಂಡು ಅತೊಂಜಿ ಚಿನ್ನ ಇತ್ತೆ ನೀರುಳ್ಳಿ ಟೊಮೆಟೊ ಫ್ರೈ ಮಂತೊಂದು ಇತ್ತೆ ಒಂದು ಎಣ್ಣೆ ಬೇಸಲಾಯ್ತು ತೋರಿಸ್ಬಾಯ್ ಕ್ಯಾರೆಟ್ಲ ಬೇಯಿರ್ತಲ್ಲ ಕ್ಯಾರೆಟ್ ಟೊಮೆಟೊ ನೀರುಳ್ಳಿ 7 ನಿಮಿಷ ಅಂಜೆ ಅಂದು ಬೇಯಿನ ಮುಟ್ಟದ ನಿಮಿಷ ಹಾಂ ಸರಿ ಬೇಯ ಸಮೋಸ ಲೆಕ್ಕದ ಸಮೋಸ ಲೆಕ್ಕನೆ ಒಂಚೂರು ಬೇತೆ ಡಿಫ್ರೆಂಟ್ ಆತಿ ಒಂಚೂರು ಬೇಯಡು ಬೇಯ್ಬೇಕು ಕಾಣಾಗ ಸರಿ ಸಣ್ಣ ಬತ್ತ ನಂಗೆ ಹಿಡಿಬೋದು ಬೇಯ್ದು ನನ್ನ ರೆಡಿ ಮಾಡ್ಬೋದ ರೆಡಿ ಇಟ್ಟು ನುಂಡೆ ಬಂದಿತ್ತಲ್ಲ ನಂತೊಂದು ಮಂತೊಂದಿಲ್ಲ ಆಲ್ರೆಡಿ ಬಂದಾತಿಜ್ ಪಿರ ಉಂಡೆ ಬಂದ నువ్వు రెడీ మంతుంది ఫస్ట్ ఇంచమనుకోడు బొక్కాయికి ಮಸಾಲೆನ ಪಾಡಂದಿಲ್ಲ ಆಗಾಯ್ತು ಚಲೋ ಹತ್ತಿ ಯಾನಕ ಕಾಯಿ ಪುಣೆ ನಿನ್ನ సూతటికి లైట్ పుష్పం ఇండా టూత్ పెట్టికి జెండా తొలించ రెడియాన్ లేంచ చిన్న బిజీ బిజీ బుక్ అందే నిన్న ఉంటున్నాయా కాయిపోనా ఎరుపో ಅಕ್ಕ ಒಂದು ಉಪ್ಪದ್ರೆ ನೆನ್ಪಣಿ ನಾಳೆಗೆ ರಜೆ ಆಯ್ತು ಅಂಚಾದು ಉಪ್ಪದ್ರಿನಿ ಅಂಚವೆ ಅಂಚ ಬುಕ್ಕ ಏನು ನೆನ್ಪಣಿ ಚಿತ್ತ ಫಸ್ಟ್ ರೆಡಿ ಮಂತ ದೀಪುರಿ ಅಂತ ಒಂಥರ ಇಂಚ ಬಂದು ರೆಡಿದೆಲ್ಲ ಕಡೆ ಒಂಚೂರು ಸಮೋಸ ಲೆಕ್ಕ ಬಟ್ ಸಮೋಸ ಲೆಕ್ಕ ಒಂದು ಶೇಪ್ ಒಂದು ಮಸಾಲೆ ನಮ್ಮನೆ ಮೊಮೋಸ ಲೆಕ್ಕಗೆ ಅಯ್ಯೋ ಪಣಗ ಹೆಂಗೆ ಯಾನು ಚೂರು ಓದೋದಲ್ಲೇ ಫ್ರೈ ಅವನೊಂದು ಎಣ್ಣೆ ಬಿಡ್ತಾರೆ ಅಂತ ಸ್ಪೈಸಿ ಸಕ್ಕಸನ್ನ ಮೋದಕ ಒಂದೊಂದು ಮೊಮೋಸ್ రెడీ అవునుండు అండ్ సారీ రెడీ అవునుండు కొంచెం కాయ ಒಂದೊಂದು ಇತ್ತ ಸಿನ್ನು ರೆಡಿ ಮಾಡ್ತಿಲ್ಲ ಸರಿ ಪೂರ ಆವಡೆ ನಲ್ಲ ಆವನುಂಡು ಆತಿಜಿ ತಿರಿ ಲಾಸ್ಟಿಗೆ ರೌಂಡ್ ಪೂರ ಬೈದಿನಿ ಬೆತ್ತ ಬೆತ್ತ ಇನ್ನು ಶೇಪ್ ಉಡೆ ಎಂತ ತಂಡೆ ಹಾಂ ಮಸಾಲ betul-betul super atende di basar lah betul-betul snacks lah ini betul alhamdulillah समझा पादन मुझे व्लॉग नहीं देखना तो निकले वीडियो इष्ट प्लीज़ सब्सक्राइब लाइक बाय।